ಅಂಜ ನಿಗಿಲು ದಿತ್ತನ ಆಹಾರ ನಿಗಿಲು ಪಾರ್ನ ಆ ಪಾರ್ನ ಬಂಗ ಇನ್ ಮಾತ ಒಂಜಿ ಮಾಹಿತಿ ಕೊರ್ರ ಲಡ್ಡು ಜನ ಪೊಂಜೋಕುಲು MSc ಮಲ್ತದ ನೆತ್ತ ಬಗ್ಗೆ ಅಧ್ಯಯನ ಮಲ್ತ PhD ಮಲ್ತಂದಲ್ಲಿ ಅಂದ ಮಾತೆರ್ಲ ಪೊರ್ಲುದ ಸಹಕಾರ ಕೊರ್ಲಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರ್ ಇರ್ಲಿನ ಯಜಮಾನರಿಗೆ ಒಂಜಿ ಶಾಲು ಪಾಡ್ದು ಗೌರವ ಅರ್ಪಣೆ ಮಲ್ಪರ ವೇದಿಕೆ ಹಿಡಿತನ ಗಣ್ಯರ್ನಗಳ ಜೊತೆ ತೂಪುನಂಚಿನ ಖುಷಿ ನಮಕ್ಕೆ ಆ ಬಾರಿ ಪೊರ್ಲು ಸಾಂಕದನ ಇರ್ಲನ ಜೊತೆ ಬಲ್ಪನ ಜವಣಿರು ಅಗಲ ಬಗ್ಗೆ ನೀವು ಅಧ್ಯಯನ ಮಲ್ಪರ ಒಂದು ಯೂನಿವರ್ಸಿಟಿದಾಗ ತಯಾರಾತೀರಿ ಅಂಜ ಓಟಗಾರನಗಲ ಒಂಜಿ ಮಾಹಿತಿ ಕೊರ್ನ ಜೊತೆ ಇನ್ನು ಬಯ್ಯಗೆ ನಮ್ಮನ ಮಂಗಳೂರದ ಕಂಬಳಡೆ ಓಟಗಾರನ ಬಗ್ಗೆಲ್ಲ ಒಂದು ಅಧ್ಯಯನ ಮಲ್ಪರ ಒಂದು ತಂಡ ಆಗಮಿಸ ಒಂದೊಂದು ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶಟ್ರನ್ನ ಒಂಜನೇ ನಂಬರ್ದ ಬಲ್ಲದ ಎಲ್ಲಿರಲು ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶಟ್ರನ್ನ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿರಲು ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶಟ್ರನ್ನ ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶಟ್ರನ್ನ ಬಿ ಇರಲು ಕರೆಕ್ಟ್ ಈ ವರ್ಷದ ಮಾತ ಕಂಬಳಡ್ಲ ಫೈನಲ್ ಸ್ಪರ್ಧೆ ಹಿಡಿತದೆ ಮೂಜಿ ಪ್ರಥಮ ಒಂಜಿ ದ್ವಿತೀಯ ಬಹುಮಾನ ಪಡೆಯಿನ ಇರ್ಲಿನ ಯಶಮಾನ್ರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶಟ್ರನ್ನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೀಶಟ್ರನ್ನ ಬಿ ಇರ್ಲು ಕರೆಕ್ ಜತ್ತೊಂದಿಲ್ಲ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಲ್ಲ ಇರ್ಲನ್ ಗಿಡಪ್ಪನಾರೆ ಆದೀಶ್ ಮಾಳಾ ಆದೀಶ್ ಹಲೋ ಓ ಕರೆಕ್ಟ್ ಅಂತ ನೀರು ಜಾಸ್ತಿ ಉಂಟು ಕರೆಕ್ಟ್ ಅಂತ ನೀರು ಜಾಸ್ತಿ ಉಂಟು ಕರೆಕ್ಟ್ ಜವತ್ ಬರ್ದಕ್ಲ ನೀರಿನ ರೋಪನ ನೀರಿನ ಸರಿ ಸರಿ ಕಡದಿ ಇರ್ತಾರೆ ನಾನು ಫೋನುಂಡ ಬರ್ಪ ನೀರು ಬಂದ ಅಂತ ನಾನು ಸರಿ ಇಜಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡರ್ನ ಬಲ್ಲುದ ಮಲ್ಲೆರ್ಲು ಮಲ್ಲತೆ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡರ್ನ ಬಲ್ಲುದ ಮಲ್ಲೆರ್ಲು ತಿಲೋಸ ಮನೆ ಚರಣ ಪೂಜಾರ ಒಂಜೊಂಜಿ ವರ್ಷ ಒಂಜೊಂಜಿ ಪೊಸತನನ್ನು ಕಣತನಂಚಿನ ಕಂಬಳ ಎಲ್ಲಿ ಜೋಕುಲಿ ಕಂಬಳದ ಚಿತ್ರ ಬುಡ್ಪಂಚಿನ ಸ್ಪರ್ಧೆ ಅವೇ ಒಂಜಿ ಪ್ರೌಢ ಜೋಕುಲಿಗಳ ಕಂಬಳದ ಚಿತ್ರ ಬುಡಪನ ಸಾಧ್ಯ ಇತ್ತನ ಮಲ್ಲ ಮೊಬೈಲ್ದಾಗಲಿಗೆ ರೀಲ್ಸ್ ಮಲ್ಪನಂಚಿನ ಸ್ಪರ್ಧೆ ಈ ವರ್ಷ AI ಮುಖಾಂತರ ಈ ಕಂಬಳದ ಒಂಜಿ ಚಿತ್ರೀಕರಣ ಮಲ್ಪನಂಚಿನ ಸ್ಪರ್ಧೆ ಅಂಚನಿ ವಯೋವೃದ್ಧರ್ನಗಲಿಗಳ ಪ್ರಾಯದ ಕರಿನ ಪ್ರಾಯದ ನೆನಪು ಬರಡು ಆ ಕಂಬಳದ ಅವನ್ ಖುಷಿ ತಿಕ್ಕಡ ಬಂದು ವೃದ್ಧಾಶ್ರಮದ ಬತ್ತ ನಮ್ಮನ ಹಿರಿಯರ್ನಾಗಲಿ ಕಣತಿರ್ ಕಂಬಳ ತೂಪಂಚಿನ ಒಂದು ವ್ಯವಸ್ಥೆ ಮಾತ ಒಂದು ಚಿಂತನಾಶೀಲ ರಾಜಕಾರಣಿಗಳು ಮಾತ್ರ ಸಾಧ್ಯ ನಮ್ಮ ಕಂಬಳ
ಮಾತರೆಗಳ ಒಂಜಿ ಸ್ಫೂರ್ತಿ ಆವಡು ನಮ್ಮ ಕಮಲ ತೂಯಿನ ಜನಕಲಿಗೆ ವರ್ಯಾತ ಖುಷಿ ತಿಕ್ಕೊಡು ಪಾರ್ನಂಚಿನ ಇರ್ಲಿಕ್ಕೆ ಪುರ್ಲದ ಒಂಜಿ ಬಹುಮಾನನ ದೀಪನ ಜೊತೆ ಈ ಕಂಬಳನ ಒರ್ಮನೇ ವರ್ಷದ ಕಮಲ ವರ್ಷದ ಬಲ್ಲದ ಮಲ್ಲ ಅಂಚನಿ ಬಲ್ಲುದ ಎಲ್ಲಿ ಇರ್ಲು ಕರಿಕೆ ಜತ್ತೊಂದಿಲ್ಲ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನನ ಬಲ್ಲದ ಮಲ್ಲ ಇರ್ಲು ಇದ ಮುಟ್ಟ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ಒಂದೇ ನಂಬರ್ ತೇರು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ ಬಲ್ಲದ ಮಲ್ಲ ಇರ್ಲು ನಂದಳಿಕೆ ಎ ಶ್ರೀಯುತ ಉದಯ್ ಅಮೀನ್ ಮಟ್ಟು ಮಾಜಿ ಅಧ್ಯಕ್ಷರು ಯುವ ವಾಹಿನಿ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಬಲ್ಲದ ಮಲ್ಲರು ಕರೆಕ್ಟ್ ಜೊತ್ತೊಂದಿಲ್ಲ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜೊತ್ತೊಂದಿಲ್ಲ ವಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ ಶ್ರೀಯುತ ದೇವಿ ಚರಣ್ ಶೆಟ್ಟಿ ಅಜನಿ ಆದಿ ಉಡುಪಿ ಕೊಡಂಕೂರು ನಿತೇಶ್ ಸುವರ್ಣರ್ಲ ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರನಾಗಲಿ ಶ್ರೀನಿವಾಸ್ ಗೌಡ್ರ ಅವಳೊಂದು ನಂಬರ್ ಕೊರಡು ಬೈಯಡೊಂದು ಅಧ್ಯಯನ ಗೌರ್ ಬರ್ಪೇರು ಗಿಡಪುನಾಗಲ್ಲ ಆಗ್ಲಿ ಮಾತಾರಲ್ಲ ಒಂಜಿ ಮಾಹಿತಿ ಕೊರ್ಲೆ ಅಂದ ಹಿತೇಶ್ ನಿಗ್ಲ ಕೊಡ್ತಾರ ಈ ಕಡೆ ಶಂಕರ್ ಶ್ರೀಯುತ ರತನ್ ಕುಮಾರ್ ಉದ್ಯಮಿಲು ಆಗಮಿಸಿದರೆ ಅವರಿಗೂ ಮುಖ್ಯದ ಸ್ವಾಗತ ನಿಖಲು ಬೈಕೊಂದಿಲ್ಲ ಅಂಚನೆ ಡಾಕ್ಟರ್ ದೇವರಾಜ್ ಕೆ ಮಾಜಿ ಪ್ರಾಂಶುಪಾಲರು ಎಸ್ಡಿಎಂ ಕಾಲೇಜ್ ಕಾರ್ಯಕ್ರಮಕ್ಕೂ ಬೈದರೆ ಇರೆಗ್ಲ ಮುಖ್ಯದ ಸ್ವಾಗತ ನಿಖಲು ಬೈಕೊಂದಿಲ್ಲ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜೊತ್ತೊಂದಿಲ್ಲ ಬೈಂದೂರು ಶಂಕರ್ ಆ ಎರ್ಲನ ಗಿಡಪುರಂಚಿನ ಓಟಗಾರೆ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜೊತ್ತೊಂದಿಲ್ಲ ಬೈಂದೂರು ಶಂಕರ ಎರ್ಲನ ಗಿಡಪುನಾರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ರೆಡ್ಡಿ ನಂಬರ್ ತೇರು ನಂದಳಿಕೆ ಶ್ರೀಕಾಂತ ಭಟ್ರ ರೆಡ್ಡಿ ನಂಬರ್ ಬಲ್ಲದಲ್ಲ ಶಂಕರ್ ಒಂದು ನಂಬರ್ ಕೂಡ ಆಯ್ತಾ ನಿಂದ ಅಲ್ಲಿ ಮೊಬೈಲ್ ನಂಬರ್ ಕೊಡು ಅಲ್ಲಿ ಬರೆಯವರಲ್ಲಿ ಇಸ್ಲಾಂಗೋಡು ಕಾರ್ಯಕ್ರಮಕ್ಕೂ ಡಾಕ್ಟರ್ ಸ್ಟೀವನ್ ಪಿಂಟೋ ಆಗಮಿಸಿದರೆ ಇರೆಗ್ಲ ಮುಖ್ಯದ ಸ್ವಾಗತ ನಿಖಲು ಬೈಕೊಂದಿಲ್ಲ ಶ್ರೀಚರಣ ಶಕ್ತಿನಗರ ಗಗನ ರಚನಾ ಮಹೇಶ್ ಜೋಗಿ ವಕೀಲರ ವೃಂದ ಮ್ಯಾಂಗ್ಳೂರ್ ವಕೀಲರನ್ನ ವೃಂದದಗಲು ಕೋಟುಡು ಮಾತ್ರ ವಾದ ಮಲ್ಪನತ್ತೆ ಸ್ಪರ್ಧೆ ಇಡ್ಲ ಎಂಗ್ಲ ಸ್ಪರ್ಧೆ ಉಂಡು ಕಂಬಳಡ್ಲ ಈ ಕೆಸರದ ಮಣ್ಣಡ್ಲ ನಮ್ಮ ಒಲ್ಲ ಕಂಬಳಡ್ ಪಾಲ್ಪಡೆಬನ ಖುಷಿ ಮಾತ ವಕೀಲರನಗಲು ಆ ಎರ್ಲೆನೊಟ್ಟಿಗೂ ಜಪ್ಪನ ಅವ್ ಸಂತೋಷ ಪಡಬನಂಚಿನ ವಕೀಲ ವೃಂದದಗಲ್ನ ಇರ್ಲು ಕರೆಕ್ಟ್ ಜಾತೋನಲ್ಲ
ಬಲೆ ಕೊಡವೂರು ಕಂಬಲಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ರನ್ನ ಬಲ್ಲುದ ಎಲ್ಲಿರಲು ಕರೆಕ್ಟಾತವನಲ್ಲ. ಕೊಡವೂರು ಕಂಬಲಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ರನ್ನ ಬಲ್ಲುದ ಎಲ್ಲಿರಲು ಕರೆಕ್ಟಾತವನಲ್ಲರೇ. ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯಾನ್ರ ಎರ್ಲಿನ ಗಿಡಪ್ಪನ ಓಟಗಾರೆ. ಸುಧೀರ್ ನಂಬರ್ ಕೊಡ್ತಾನೆ ಕಡೆ ಇದ್ದ ಕೊಡ್ತಾನ 30 ಜನತ ನಂಬರ್ ಬೋರ್ಡು 30 ಜನತ ಬಗ್ಗೆ ಅಧ್ಯಯನ. ಸರಿ ಮಂತ ನಡಿಗೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜಾತವನ್ನಲ್ಲ. ಕರಿನೆ ಕಂಬಳದ 1ನೇ ಬಹುಮಾನದ ತೀರ್ಪಡೆ ನೆರಲು ಆಯ್ತಾ. ದುಮ್ಮದ ಮೂಜಿ ಕಂಬಳದ 2ನೇ ಬಹುಮಾನದ ತೀರ್ಪಡೆ ನೆರಲು ಮನೆ ಪ್ರೇಮನಾಥ ಪೆರ್ಗಡೆನ ಬಳದ ಮಲ್ಲೇರ್ಲು ಲಕ್ಷ್ಮಣ್ ಕೈ ಬಂದಿಪ್ಪಣ ಇಚಲಂಗೋಡ್ ಗಡ್ಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜಾತವನ್ನಲ್ಲ. ಈ ವರ್ಷದ ಫೆಬ್ರವರಿ 27ನೇ ತಾರೀಕಿದಾನೆ ನಡಪುರಂಚಿನ ಕಂಬಳದ ವ್ಯವಸ್ಥಾಪಕರೇ ಮಂಗಳೂರು ಎಲುಬು ತದ್ದಿರಾದೆ ಬೇಲಮಲ್ತೊಂದುಪ್ಪನ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಆತವನ್ನಲ್ಲ. ನಿಜಾರ ಶತ್ರುರ ಶ್ರೀನಿವಾಸ್ ಗೌಡರೇ ಆ ಎರ್ಲೆನೆ ಗಿಡಪುರಂಚಿನ ಓಟಗಾರೆ.